ವಿಷಯದ ಬುಡದಾಯ ನಮ್ಮ ನಿಷ್ಠುರ ಈ ಮನಿ ಪದಂತು ಯಾನ್ ಕೇಂದ್ರ ಪಂಡತ ಈ ಮನಿ ಪದಂತು ಸುನಂದ ಸುನಂದ ಅರೆಡೆ ಬಲ ಹೋದಾಗ ಇನ್ನ ಮಗಲ್ಲ ಕಮಲೆ ಪುಟ ರಾಗಿಯಾ ಅರೆಡೆ ಬಲ ಅರೆಡೆ ರಾಗಿಯಾ ಅಂದೆ ಸುನಂದ ನಿನ್ನ ಮಗ ಇಂಚೆ ಮಲ್ಪರಾವ ನಾನು ಬಲ್ತೆ ನಿನ್ನ ಮಗ ಇಂಚೆ ಮಲ್ಪರಾವ ನಾನು ಬಲ್ತೆಯ ಶಾಲೆದ ಸ್ಪೋರ್ಟ್ಸ್ ಉಡು ಪ್ರತಿ ಒಂದು ಪ್ರೈಸ್ ಇಲ್ಲ ನಿನ್ನ ಮಗ ಕತ ಎನ್ನ ಮಗ ಕೊದ್ದೆ ಒಂದು ಪ್ರೈಸ್ ಉಂಡ ಅಂದೆ ಪುಟ ಅಂದೆ ಮಮ್ಮಿ ಯಾನ್ ಸ್ಪೋರ್ಟ್ಸ್ ಉಡುತ್ತಿದ್ರೆ ಅಂದೆ ಯಾನ್ ಸ್ಪೋರ್ಟ್ಸ್ ಉಡುತ್ತಿದ್ರೆ ಎನ್ನ ತಪ್ಪೆ ಬರಲಿಗೆ ಎನ್ನ ತಪ್ಪ ಬಂದ್ರೆ ಪೂರ ಇಟ್ಲ ಆಲ್ಗೆ ಪ್ರೈಸ್ ಗೊತ್ತುಂಡೆ ಬಲಿಪುನ ಇಟ್ಲ ಆಲ್ಗೆ ಪ್ರೈಸ್ ಎಂಕಿಜ್ಜಿ ಅಂದೆ ಬಿಟ್ಟ ಈರ್ ಬಲ್ತಾರೆ ಅಂದೆ ಮಮ್ಮಿ ಮಾತೆಲ್ಲ ಬಲಿಪುನ ಸ್ಪೋರ್ಟ್ಸ್ ಉಂಟುದೆ ಅಕ್ಕಳು ಮಾತ್ರ ಬಲ್ತೊಂದೆತ್ತೆ ಯಾನು ಮಾತ್ರ ನಡತ್ತದಿನಿ ಮಾತ್ರ ಪಾಪಯ ಆಂಡೆಲ್ಲ ಪ್ರೈಸ್ ಎಂಕೆ ಎನ್ನ ತಪ್ಪ ಇಚ್ಚಿ ಪುಟ್ಟ ಇಜ್ಜಿ ಪೊಟ್ಟ ಬಲಿ ಪಡು ನೋಡ್ಲಿಲ್ಲ ಆನೆ ಕಾರ್ತಿಲ್ಲ ಲೈಟ್ ಕಂಬದಲ್ಲ ಮೇಲೆ ಕಾರಗದಲ್ಲ ಬಂದು ಬೇ ಅವು ಪಡೆ ಲಾಂಗ್ ಜಂಪ್ ಲಾಗೇತ ಅಂದೆ ಬಿಟ್ಟ ಲಾಂಗ್ ಜಂಪ್ ಬಲ್ತಾರೆ ಅಂದೆ ಮಮ್ಮಿ ಲಾಂಗ್ ಜಂಪ್ ಮಾತೆಲ್ಲ ಲಾಂಗ್ ಜಂಪ್ ಉಂಟುದೆ ಅಕ್ಕಳು ಮಾತ್ರ ಲಾಗೆಂದಿತ್ತೆ ಯಾನು ಕಡತ್ತದಿನಿ ಮಾತ್ರ ಪಾಪಯ ಆಂಡೆಲ್ಲ ಪ್ರೈಸ್ ಎಂಕ್ ಎನ್ನ ತಪ್ಪ ಇಚ್ಚಿ ಪುಟ್ಟ ಒಂಜಿ ಸುತ್ತಗೋರ್ಪ ಐಟ್ ಬೊಟ್ಟುಲ ಇಜ್ಜಿ ಪುಟ್ಟ ಇದೆ ಆಂಟಿ ಯಾನ ಪಂಡೆ ಲಾಸ್ಟ್ ಒಂಜಿ ಕಪ್ಪೆ ಜಿಗಿತೈತಿನ್ ಐಟ್ ಉಂತೋಟಿ ಮಾರ ಯಾನ್ ಉಂತ್ವೆ ಒಂಜಿ ಎಲ್ಲಿ ಪ್ರೈಸ್ ಅನ್ನಲ್ಲ ಯಾನ್ ಕೋನ ಪೈಜಿನ ಇಂಕ ಒಟ್ಟಾರೆ ಬಾರಿ ಸೇಮ್ ಆಪನ್ ಪಂಡೆ ಆಯ್ಡ ರಿಕ್ವೆಸ್ಟ್ ಮಂತ ಐಕ ಅವನು ಒತ್ತೊಂಡೆ ಅಂಚಪೋದು ಯಾನ್ ಇಂಚ ಕಪ್ಪೆ ಜಿಗಿತಾಡು ಉಂತ್ಯ ಇಂಚ ಉಂತುದು ಇಂಚ ತೂಪೆ ಬೇವು ಆ ಮೂಲೆಡ್ ಮೇಲೆ ಉಂತುದೆ ಎನ್ನ ಕಪ್ಪೆ ಒಂಜಿ ಸ್ಟೆಪ್ ಇಂಚ ದೀತಿಂದು ಆನ ಕಪ್ಪೆ ಓ ಅವಳು ಬೊಕ ಯಾನ ಎನ್ನ ಕಪ್ಪೆ ಪಿರದೆ ಗೊತ್ತುಂಡು ಅಂದೆ ಬಿಟ್ಟ ಅಂದು ಮಮ್ಮಿ ಕಪ್ಪೆ ಜಿಗಿತೊಡೊಂದು ನಂದು ಮಾತೆಲ್ಲ ಕಪ್ಪೆ ಜಿಗಿತೊಡೊಂದುದೆ ಅಕಲ ಕಪ್ಪೆದ ಕೈ ಕಾಡಿ ಇಲ್ಲ ಎನ್ನ ಕಪ್ಪೆದ ಕೈ ಕಾರಮಲ್ಲ ಅಂಡೆಲ್ಲ ಪ್ರೈಸ್ ಎಂಕೆ ಎನ್ನ ತಪ್ಪ ಬಲ್ಲೆ ಇಚ್ಚಿ ಪುಟ್ಟ ನಿನ್ನ ಕಪ್ಪೆನ್ ಕೇರಡ ನಿಂದ ಉಂಟು ಇಂದೆ ಬಿಟ್ಟ ಉಪ್ಪಡಿ ಮೂಜು ಮೂಜು ಪ್ರೈಸ್ ತಿಕ್ಕದಿಚ್ಚೆ ಪಾಪ ಅಕ್ಲಿ ದಾಲ ತಿಕ್ಕದಿಚ್ಚೆ ಅಕ್ಲು ಒಂಜಿ ನಟ್ಟು ನಕ್ಲೆ ಕಟ್ಟೆ ಅಟ್ನಕ್ಕೆ ನಾವು ಪುರ ಬರ್ತೀನ ಸಮಾಧಾನ ಮಾಡ್ತ ಈ ಸಮಾಧಾನ ಮಾಡ್ತಾರ ಅಲ್ಲಿ ಪುರ ಬಂದ ಹಾ ಧ್ಯಾನ ನಮಗ ಅಕ್ಲಿಗೆ ನಾಚಿಗೆಟ್ ನಕ್ಲೆ ನಿನ್ನ ಅಂತ ಪ್ರಯೋಗ ಮಾಡ್ಕೋಬಾರ್ದು ಬರ್ತಿ ಬರ್ತಿ ನಾಚಿಗೆ ನಕ್ಲೆ ಪುರ ಬಂದ ಎನ್ನ ಬಾಲಿ ನಮ್ಮ ಓ ದೋಂತೆ ಕನ್ನಡಿ ಮೂಲ ಬರ್ತಿ ಕೊರ್ಪುನ ಇಂಕೌಲ್ ಮಾತೆರ್ನಲ್ಲ ಎದುರು ಕ್ಲಾಪ್ ದೊಟ್ಟಿಗೆ ಕೊರೋಡು ಟೀಚರ್ ಕ್ಯಾಬ್ ದೊಡ್ಡಿಗೆ ಕೊಲ್ಲೋಡ ಅಪ್ಪ ನಾನು ಬರ್ಬೇಡ್ತ ಸ್ಪೋರ್ಟ್ಸ್ ಗುಂತು ಜವ ನಮ್ಮ ಓ ಈ ಉಂತುಜಿ ಪನ್ಪತ ಬೊಕಾಯ ಬೋರ್ಮಂಡ್ ಅರವಿಂದ್ ಬೋಳಾರ ಬಲ್ತೊಂದು ಬತ್ತದ ಉಂತುವೆ ಮಾರ ಯಾದಾದ ಅರವಿಂದ್ ಬೋಲರ್ ಉಂಟಾಡ್ ಬಲ್ತೊಂದು ಬತ್ತದ ಉಂಟಾಡ್ ಯಾನ ಬಲಿಪುನಗ ಕಾರಡ್ಡ ಕೊರ್ಪೆಂಟ ಇತ್ತೆ ಸಮಾಧಾನ ಸಮಾಧಾನ ಅಂಡತ ಬರ್ತಿ ವರ್ಷ ನಿಕ್ಕೆ ಪ್ರೈಸ್ ಎಂಡ ಬಲೆ ಬಾಬಾ ಹಾರ್ಲಿಕ್ಸ್ ಬರ್ಲಿ ಮಗ ದಾದಯ ಸುಂದರಿ ಹಾರ್ಲಿಕ್ಸ್ ಮಮ್ಮಿ ಹಾರ್ಲಿಕ್ಸ್ ಬಂಡ ಅಕ್ಲೆ ಕನ್ನ ಚಾಕು ಹಾರ್ಲಿಕ್ಸೇ ಬಂತು ಮನುಷ್ಯನ ಅಚೀವ್ಮೆಂಟ್ ಬಂಡದಾದ ಗೊತ್ತು ನಮಗೆ ಶುರು ಆಯ ಒಂಜಿ ಇಲ್ಲು ಕಟ್ಟೋಡು 5 ಪಕ್ಕ ಮದುವೆ ಅವಳು 5 ಪಕ್ಕ ಒಂಜಿ ಕಾರ್ ದೆತ ನೋಡು 1,15,000 ರೂಪಾಯಿ ಕೊರಿಯ ಹೆಚ್ಚು ಕಾರ್ ಮಸ್ಲಾಸ್ ವಾರ ಲೆಕ್ಕದ ಕಾರ್ ಹೌದಾ ಮಡ್ಗಡ್ ತಾಲ್ ನಾ ಬೋಣಿಗೆ ಬಂಡ ಒಂಚೂರು ಬರತ್ತವ ಅವ ಎಷ್ಟು ಸ್ಕ್ರೂಡ್ ತಿಕ್ಕವನು ಅಂಟವನ ಸ್ಕ್ರೂಡ್ ದೆತವನಿ ಎದುರ್ದ ಗಡಗದ ಬಾರ ರೈಸ ಅಂತೆ ಕಾರ್ ಬರ ಕುಲ್ಲುದ ಆಯ್ತಾ ಮಿತ್ತು ಕುಲ್ಲೊಂದು ಬರ ಎಂಕ ಮಕರ್ ಐಕೆ ಇನಿ ಆನ್ ಎದುರುಡು 4 ಬಾಕಿಲ್ ಓಪನ್ ಮಾಡ್ತದ ಕುಲ್ಲೊಂದು ಒಂಜಿ ಬಾಟ್ಲಿ ಬಿಯರ್ ಬರ್ರಾಡು ಅಂದ ಯಾವ ಬಜಿ ಅಲ್ಲೇ ಬಿಡ ಈ ಲಂಚಿನ ಬೇ ಕಾರ್ ದೆಪ್ಪು ನಮ್ಮ ಕಾರಣ ಬರೋಜಿ ಅಕ್ಕ ವಾಕ ಅಲ್ಲಿ ನೋಡೆ ಸುನಂದ ಏನು ನಿಂತಿದೆ ಅಲ್ಲಿ ನೋಡೆ ಸುನಂದ ಮಡ್ಗಡ್ತಾಲಿದೆ ನೀ ಗುಲೈ ಬೇಲೆ ಉಂಟು ನಿಕ್ಲೆ ಪದಗೆ ಅಲ್ಲಿ ನೋಡು ಅಲ್ಲಿ ನೋಡು ಅಕ್ಕ ಅವು ಏರೆ ಕಣ್ಣು ಪಡತಿವೆ ಕಾರಣ ಅಂತ ಅವಳು ಮೂಜಿ ಕಾಸ್ತವೆ ಆಯ್ ಸಾದಿ ತೀದ್ ಗೋತೆತ ಅದ ಕಣ್ಣು ಮೂಜಿ ಕಾಸ್ತವೆ ಕೂಡ ಏನ ಓ ಅಕ್ಕ ಕಾರ್ ಏರ್ನಾ ಏರ್ಲಿಲ್ಲ ಅವರ ಕುಂಟು ಮಾರ್ನ ಏನ ಚಕ್ಕೆ ಅನ್ನಿಗೊಂದಿದ್ದೀನಿ ನಮ್ಮ ಕಾರವು ನಮ್ಮ ಕಾರು ಅಂದಿ ದಾದಿ ಒಂಜಿ ಸನ್ರೈಸ್ ಚೆಂದ ಬತ್ತಂಬ ಇದ್ದೀರಿಯಾ ಸರ್ಪ್ರೈಸ್ ದಾದಾ ಬರಲ ಆಪಚಿ ಬಾಲೋ ಯಾನಲ್ಲ ಪುದರ ನಂಗೆ ಕಾರ್ಡ್ ಮಾಡ್ದೆ ನಿದ್ದೆ ನೀ ಕಾರ್ ತಾಡಿ ಮುಟ್ಟ ತೂತ್ ಬರಡಿ ಮುಟ್ಟ ಏತ್ತಲ ತೋಲಿ ಮುಟ್ಟರೆ ಜೋನಿಲ್ಲ ಏತ್ತು ಸುತ್ತಲ ಬಲೆ ರಪ್ಪ ಮುಟ ಹೋಯ್ ಮಗ ಯಾರತ್ತೆ ರಾಕೆಟ್ ಹೆಚ್ಚಿನ ಬೋಪಟಿಗೆ ದಾದಿ ಪೆರ್ಮಾರಿ ಬೋಯ್ಲೆ ಕಮಾರ ಹೆಚ್ಚಿನ ಅವಸ್ಥೆಯನ್ನ ಈ ಮಹಾತ್ಮ ದಾನಿ ತೂತೋಡು ಇಂಕಲ್ನ ದಾರದ ರಡ್ ರೌಂಡ್ ಓವರ್ ಟೇಕ್ ಮಾಡ್ತದ ಕುಲ್ಲ ಒಂದಲ್ಲ ಬಟ್ರ್ ನೋಟು ಯಾನ್ ಬಕ್ಕ ಬೋಡು ಅತ್ತೆ ಓ ದೇವರಿನ ಮಗನ ಅವಸ್ಥೆ
ದಾನೆ ಆತ ಪಕ್ಕ ಕಾರ್ದ ಟಾಪ್ ವಿತರ ದಾನೆ ಕಾರ್ದ ಟಾಪ್ ಇರಲಿ ಟಾಪ್ ಹತ್ತ ಮೇವು ಕಾರ್ದ ವಿತರ್ಲಿ ಅಯ್ಯ ಆಮೇಟ್ ಉಂದೋ ನೀನು ಅವನ ಮಂಡೆ ಈ ಮೇಡ್ದು ಬೈದಿನು ಆರಾಯ್ತಿರ್ತೀನಿ ನೆಲಟೆ ಅಲ್ಲಿ ಅಕ್ಕಂದುಲೆ ಈ ಅವು ಕಂಡ ಫಸ್ಟ್ ಕಾರ್ ಬದಿನ ತಮೆ ಅಲ್ಲಿಗೆ ಅವಕ್ಕ ಬಾಗಿಲು ಒಂದು ಗೊತ್ತಿಜ್ಜಿ ಅಲ್ಲಿ ದಿಕ್ಕಿಗೆ 100 ಬಲ್ಲೆ ಆಮೇತಾ ಅವೇ ಕಾರ್ ಲಾಕ್ ದ ಪ್ಲೇ ಅಣ್ಣ ಐಕೋಜಿ ಲಾಕ್ ಮಾಡ್ಬೋದು ಲಾಕ್ ಇಜ್ಜೆ ಪಕ್ಕ ಪಾಡಿ ಎಪಿರವತ್ತ ಐದು ಸರಿ ಮೇಲೆ ಪೆರಂಡು ಲಾಕ್ ಐಕೆ ಏತ್ ಗುರ್ನೆ ಎತ್ತಿ 1,15,000 ಹೌದಾ ಹೇಗೆ ನೀ 1,15,000 ಆಣ ಚೆಕ್ ಕೊಡ್ನಿ ಅಕ್ಕ ವಾಕ ನೇ ಕಾರ್ದಲ ಇದು ಧೂಳು ಮತ ಬೊಕ್ಕುಡು ಆ ಡೋರ್ ದ ಗ್ಲಾಸ್ ಅಂತ ಮಿತ್ತೋಮ್ಲೆ ಹಾ ಪಾಡಿತ ಪಾಡಿ ಗ್ಲಾಸ್ ಅವು ಏತ್ ಮಿತ್ಕೊಂತನಲ್ಲ ಆತೆ ಇತ್ತು ಹೌದಾನೆ ಗ್ಲಾಸ್ ಇಚ್ ಬೊಕ್ಕ ಗ್ಲಾಸ್ ಉಂಡು ಉಲ ಇಂಡ ಒಂಚ ಐತ ಹೋತನು ಹೋಯ್ತು ನಮಗೆ ಐದು ಸರಿ ಮೇಲೆ ಕೊಡು ಈ ಏತ್ ಗುರ್ನೆ 1,15,000 ಈ ದಾನೆ ಐನು ಗಡಿ ಎನ್ನುದಾಗ ಬೈ ಅವ ಎಡ್ಡಮ್ಮ ಆಹಾ ವಾರ್ನು ಲಾಯ್ಕೊಂಡು ಕುಡರವಾಡಮ್ಮ ಆಪುಜಿ ವರಾನೆ ನನ್ನ ಅರ್ಧ ಗಂಟೆ ಎದ್ದು ಬೊಕ್ಕ ನನ್ನ ಕುಡಪ್ಪ ಗಾಳಿ ದಿಂಜಿದ ಅವಳು ದಾನೆ ಏತ್ ಗುರ್ ಒಂಜಿ ಈ ಐನು ಕೇನೊಚ್ಚಿ ಬಾಲ ಬಿಸದಿ ಮಾಡ್ಲಾಗ 1,15,000 ಕೊಡ್ದು 15 ಕ್ಯಾಶ್ ಒಂಜಿ ದಾನೆ ತೀರ ಮಗನ ಅವತ್ತದಲ್ಲಿ ಆತ ಬೊಕ್ಕ ಗೊಬ್ಬರ ಶುರು ಮಾಡ್ತೆ ಮಾರ ಆತ ಬೇಕ ಕಾರ್ ಕೊಡಿ ಕೋಲ್ ಮತ್ತೊಂದು ಕೈಟ್ ಕೋಲ್ ಕೋಲ್ ಹತ್ತು ಮಾರೆ ಗೇರ್ಲಿ ಬರ್ದೇ ಇದೆ ತಿಕ್ಕಮ್ಮ ಮಾರಿ ಹೆಂಗೆ ಬರ್ಬೇಕು ಮಾರಿ ಏತ್ ಸತ್ಯವನ್ನುಡೆಂಡ ಐಕೆ ಏತ್ ಬರ್ನಿ ಮಲ್ಲಿ 1,00,000 ಸತ್ಯವನ್ನುಡು ಹತ್ತು 1,15,000 ಅತ್ತೆ ಯಾನೀನಿ ಮುಟ್ಟ ಸುಳ್ಳು ಅತ್ತೆ 1,15,000 ಅತ್ತೆ ಏತ್ ಬರ್ನಿ ಸತ್ಯವಲ್ಲಿಂದ ಸತ್ಯವಲ್ಲಿ ಏತ್ ಬರ್ನಿ ಪನೊಚ್ಚಿ ಆಡಲ್ಲ ಹೆಂಗೆಂಜ ಕಾಲಿ 15 ಆಲೆ ಕೊಡಿ ಇಡೆ ಮುಟ್ಟ ಬೈದಿನವಲ್ಲೆ ಆ ನಮ್ನೆ ತಾಲ್ಲಾಗ ಅಂದ ಜಾತ್ರೆ 15 ಕೊಡ್ದು ಕೊಡೊಂದು ಹಾ ಎಂಜ ಕುಜಿರಿದೆ ಹೋಯ್ತೊಂದು ಬೋಂಡುಲ್ಲಿ ಹಾ ಆಡನೆ ತಿರ್ಗದಂತ ಆಯ್ತು ಹೌದು ಹೇಗೆ ಒಬ್ಬ ಯಾನ್ ತಿರ್ಗನಾಗ ತಿರ್ಗಿಜಿದ ಭಾರಿ ಶೋಕುಂಡಿ ನಮ್ಮ ಕಾರ್ ಭಾರಿ ಶೋಕುಂಡು ನಮ್ಮ ಕಾರ್ 4 ಬಾಕಿಲತ್ತ ಯಬ್ಬು ಎದುರ್ದ ಕನ್ನಡಿದಾರ ಪೈನ್ ಬಾಗಿಲ ಸೀದಾಗಿ ಎಜುಕೇಶನ್ ಇಜ್ಮೆ ನಾಲೆಜ್ ಇಜ್ಜಿ ಅಪ್ಪ ವಾಪ ಮಾತಲ್ಲ ತೆಪ್ಪೆರ ಹಾಕುನತೆ ದಾನೆ ತೆಪ್ಪೆರ ಒಂದೆ ಕೊಡ್ತೀನಿ 15,000 ಭಾರಿ ಶೋಕುಂಡು ಬಾರಿ ಅವ್ಳು ಎದುರು ರಿಕ್ಷಾತ್ನ ತಮಗುನ ಅಂದಿ ಅದನ್ನ ನಾವು ಎಂಗೆ ನಮ್ಮ ಕಾರ್ ತೆತ್ತರಾಕ್ಲ ರಿಕ್ಷೆ ಎಂಗೆ ಗಲೀಜಿ ತೋಜಿಡು ಮುಂಚೆ ನೂಕುದು ಮುಡಿಯ ಸೀದಾ ಓಡು ಓಡೆ ಮುಟ್ಟ ಒಲಂ ಬೈಕ್ ಎಡ್ತದನ ತೂಲೆ ಮೆ ಕುಕ್ಕುದ ಮರಕ್ಕೆ ಒರೆಸದುಂಟು ಒರೆಸದುಂಟು ನಿನಗೆ ನೀ ಸುಂದರಿ ಕಾರ್ ಲೆತ್ತ ತೋಜವಡೆ ಬಾಚಿಯ ತೋಜೆ ಬೆಟ್ಟಿಗೆ ಅಲ್ಲ ಫಸ್ಟ್ ಎಲ್ಲ ನೀ ಗೊತ್ತಿಲ್ಲ ಎಂಜಿನಲ್ಲ ಅವಡೆ ಸುಂದರಿ ಅಲೆ ಗಂಜಿತೆ ತಜ್ಪಾಜಿ ಸುಂದರಿ ನಡಿರ ಬಂದೆ ನಾನು ಸುನಂದ ಕಾರಿ ಎಂಜಿನ ತಿಂಡಿ ಹೌದದ ಬೈನಿ ಅವು ನೆತ್ತ ಮೈನ್ಸ್ ದ ಲಾರಿ ಬೈನಿ ನೇ ಸುಂದರಿ ಎಂಗ್ಲ ಕಾರ್ ತೂತನ ನಂಜೆ ಯಪ್ಪ ಒಂದು ಇಂಚಿನಿ ನಮ್ಮೆ ಅನ್ಲೋಡ್ ಮಲ್ಪ ಮೈನ್ಸ್ ಕಾರ್ ತುಯರನು ಅಲ್ಲ ಓಲ ಅಲ್ಪ ತೂಲೆಗೆ ಏಬೇ ಪರಾತ ಪರದಾವಡ ಹೊಸದಾವಡ ಕಾರ್ ಕಂತಿರೆ ತಾವು ಮಲ್ಲ ಅದೇ ನಮ್ಮ ರಿಕ್ಷಾಲಿಂದು ಅವೇನು ದಾಯ ಹೋಗ್ತೀನಿ ಅತ್ಯ ಸುಂದರಿ ಎಂಗ್ಲ ಕಾರ್ ತೂನ ಗಾಲಿಕ್ಲ ರಿಕ್ಷೋ ಬೇಜಾರ ಅಂಡದನ್ನ ಆಯ್ತಾ ಅದಿಗೆ ಅವು ಎದುರು ಪೋಯಿನಿಯ ಈ ರೀತಿ ಹಂಚಿದೀನಿ ಲೇ ಸುನಂದ ಕಾರ್ ಬತ್ತನಂದ ರೈಸವನ ಬರ್ಚಾವ ಯಾನ್ ಎಲ್ಲೆ ಮನಸ್ಸು ಮಂತನ ರಿಕ್ಷಾ ಮಾಡ್ತ ಕಾತೆ ಪೆರಂಡು ಎಂಕ ಬುಡಿಯರೆ ಗೊತ್ತಿಜ್ಜಿ ಕುಡಿಯರ ಗೊತ್ತಿಗಿನ ಯಾನ್ ಕಲ್ಪವೇ ಬಲವಳೆ ಹೋಯ್ ಎಂಚಿನ ಸ್ವರ ಮೇವು ಅಣ್ಣ ಅಣ್ಣ ಈ ರೀತಿ ಬೇಗ ಕಾರ್ ದೆಪ್ಪರೆ ಬಲ್ಲಿತ್ತಿನ ಅಣ್ಣ ಓ ಕತ್ತಿಗನ ನಿನ್ನ ಕೈ ದೆಪ್ಪೆ ಛೆ ಅಣ್ಣ ಮಂಗ ಜಾತಿ ದಪ್ಪ ಯಾನ್ ಗಡಂಗದಾಯ ಖುಷಿ ಆಡೋದು ಯಾನ್ ಇದೀನಿ ನೀ ಪೋಯ ಒಂಜಿ ರೈಡ್ ಪೋತ್ ಬರ್ಕನೆ ಪೆಟ್ರೋಲ್ ಇಂಜಿನ್ ಯಾನ್ ಯಾದೆನ್ನ ಎಂಜಿನ ಅವಸ್ಥೆ ಪಕ್ಕ ಇಂಜಿನ ಮೆಂದಮೆ ಈ ಅಂಜಿನ ನಿನ್ನ ತಮ್ಮಲನ ಎದುರು ಎಲ್ಲಿ ಯಾರ ಬಲ್ಲಿ ಅಣ್ಣ ಈ ಕಾರ್ ದೆಪ್ಪೋಚಿ ನಾನ ಇಂದು ದೇತವನು ಒಂಜ 5,000 ಹೆಚ್ಚು ನಮಸ್ಕಾರ ಎನಗೆ ಇಟ್ಟು ಹೊಡ್ಕಿ ನೋಡ್ತೇವು ಅವು ಸೈಡ್ ಎಂದ್ರೆ ಮುಂದಕ್ಕೆ ನಿನ್ನ ಆ ತಮ್ಮಲೆಲ್ಲ ಪರಬಲ ಬತ್ತಿ ಬಕ್ಕ ನಿನ್ನ ಬಡಿದಿನ ಮಾನಸಿಕ ಸ್ಥಿತಿ ಹೆಚ್ಚು ಓ ದೇವರೇ ಅಣ್ಣ ಹಿಂಗೆ ಬಂದ ನೆನಪಿದ್ದೀರಿಡ ಎಂದ ಮಣಿಪಿಜಲತ್ತಾಲು ಎಂತ ಬಂಡ್ರಿ ಜಮ್ಮೆ ಬಾಬಾ ಹಿಂಗೆ ಬೇಜ ನೀ ನೆನಪಿಜಿಂಗಿರ ಬಂದ್ರೆ ಹೌದಾನೆ ಬಂದಿ ಅಣ್ಣ ನೆನಪಿಜಿಂಗ್ ಬಂದ್ರೆ ಮಣಿಪಿಜಲತ್ತಲ್ಲ ನಾನು ಮನಿಪ್ಪಜಿನ ಐಕ ನಮ್ಮ ಬಡಿದೆಲ್ಲ ಪಾತಿರ್ಜಿನ ಮಂಗೆ ಮಲ್ ಪೆರೆ ಕಾಲ್ ಕೊಡ್ತು ಮುಂಚೆನ ಮಂಗೆ ಆಗ ಆಹಾ ಯಾನ್ಲ ಮೂಲ ಮತ್ಮೇನ ಸುರುಟು ಓಬ ಕುಕ್ಕು ಎಂಚಿನ ಮಾರ್ಯಾರ ಎಂಚಿನ ಏನ ನೀ ಪೊಚ್ಚಿ ಕೆಲವು ಕರ್ಬ ಬೆಚ್ಚಿ ನೊಕ್ಲು ಮತ್ತೆ ಬರ್ತೀರಿ ಅರ್ಥಾತ್ ನಮ್ಮ ಕಾರ್ ಗುಜಿರಿ ಕೊನಪೇರು ಅರ್ಥಾತ್ ನಮ್ಮ ಕಾರ್ ಕೊನೊಂಡೆ ಓಡೆ ಕೊನೆ ಅರ್ಥ ಗುಜಿರಿ ತಕ್ಕಲ ಇಡೋಲೆ ಹೆಂಗುಳೆ ಮೇಲೆ
ಇದೆ ಸಾರಿ ಅಂದಿ ಕೇಳ್ತಿದ್ಬೇಡಿ ಸಾರ್ ಆಜಿದೆ ಕೊಂಚ ಕಪ್ಪೂರಿನ ನಯ ಮೇರ್ದಾದ ಮೇರ್ದಾದ ಬಣ್ಣಂದೆ ಅಂದಿ ಏರು ಬಾಲೆ ನಮ್ಮ ನಿರಕರತ ಬಾಲೆ ಅಂಚಾದ ಪುನಗ ಒಂಜಿ ಪ್ರಾಬ್ಲಮ್ ಇಲ್ಲೇ ఆయన ಬಡದಿ ಫಾತಿರ್ ಜಲ್ಗೆ ಗುಡ್ ನ್ಯೂಸ್ ಬಡದಿ ಫಾತಿರ್ ಗುಡ್ ನ್ಯೂಸ್ ಅವು ಮಗ ಇರುವರೆ ಯಾನ್ ಫಾತಿರ್ ತಿನ ಬಂತಾರೆ ನೀ ಗುಡ್ ನ್ಯೂಸ್ ಈ ಫಾತಿರ್ನ ಮಗ ಈ ಕೊರೆಪು ಛೀ ಮೊಲ್ಲ ಅಂಚನೆ ಹೊರ 7 ದಿನ ಫಾತಿರನ ಕೊಲ್ಲ ಮಧ್ಯಾಹ್ನ ಸುರುಕುಲೆ ಪಂಡಿತರ ಮಗಲತ್ತ ಖಾಲಿ ಪದೋಟೇ ಮಂಗೆ ಒಂದು ಕೇವಲ ಸಾಂಗ್ ಅವು ಹೋಗತ್ತೇವನ್ಯ ಒಂದು ದೂರ ದೂರ ಬಾಯಲ್ ಫಾತಿರ್ ಜಲ್ಲೆತ್ತೆ ಹೋಗಿ ಪದ್ಯೋಡೆ ಮಂಗಿ ಮಲ್ತೀನಿ ಮತ್ತೊಂದ ಹೇಳುವೆ ಹತ್ತಿರ ಹತ್ತಿರ ಬಾ ಮತ್ತೊಂದ ಚಂದಿರುವೆ ಮೆತ್ತಗೆ ಮೆತ್ತಗೆ ಬಾ ಹತ್ತಿರ ಹತ್ತಿರ ಬಾ ಅಂಜಮಾಯ ಇರತೆ ಲೆತ್ತಿ ನೀವು ಪದ್ಯೋಡು ಅಂಚೆತ್ತ ನಾನು ಸೈಪುಣ್ಯ ಅಂದಿ ನರಕ ಅಂಚದಲಾತಿಗೆ ತೋಡೆ ಪುಲೆ ಆಗ್ತದೆ ಅಂದಿ ಪದ್ಯೋಡು ಮಂಗಿ ಒಂಜಿ ದಿನ 7 ದಿನ ಫಾತಿರನ ಗುಲ್ಲಿ ಅಲ್ಲ ಆನಿ ಹೋಗತ್ತೇವನ್ಯ ಅವನ್ ಕರೆಕ್ಟ್ ನೆನಪು ನೀರು ಶನಿವಾರ ರಾತ್ರಿ ಬತ್ತೀನಿ ಮುಂದೆ ಕಲಕಲ ಅವನು ಒಂಜಿ ಲವ್ಸ್ ಇಂದ ಬರ್ತು ಕೇರಳ ಕ್ಯಾಬರೆ ಮಾಡ್ಬೇರ ಈ ಶನಿವಾರದ ನಿಂಗೆ ಅವೇ ಮತ್ತೆ ಬಂತೀನಿ ಈ ಹತ್ತು ಓ ಸಾಂಗ್ ಮಾರಾಯ್ದಿ ಹಿಂದಿ ಯಾವ ತಾಣಿಕ ಕುಕ್ಕರಿ ಬಗ್ಗೆ ಪಂಡ ಬಡಲಿ ಫಾದರ್ ನಾಡ ಹೋಗ್ಬೋಡು ಕೇಳ್ರೆ ಆಯ್ಕಣ್ಣ ಐಕೆ ಪದ್ಯೋಡೆ ಕೇಳಿನಿ ನಾನು ಇಂಜ ಯಾವ ಕಾಣಿಕೆ ಮೇರಲಿ ನಿನಗೆ ಮತ್ತೆ ಚೇಂಜ್ ಮಾಡಿ ಪಾಪಗಾನೆ ಮಲ್ಲಿಗೆ ನೀನಲ್ಲಗೆ ನಾನಿಲ್ಲವೇ ಮಲ್ಲಿಗೆ ನಾನಿಲ್ಲವೇ ಮಲ್ಲಿಗೆ ಬಿರಿಯ ಬರ್ಚಿ ಮತ್ತೆ ಚೇಂಜ್ ಮಾಡ್ಕೋ ಅನ್ನಡ್ಡೆ ನಡ್ಡೆ ನಡ್ಡೆ ನಿನ್ನ ಅಪ್ಪೆ ಇಲ್ಲಡೆ ಓಡಂಚಿ ಮಾರಿ ಆಯ್ತು ಸುರುಟೆ ಅವೇ ಮತ್ತೆ ಬಂದ ರಗಲೆ ಉಂಡ ಮತ್ತೆ ಚೇಂಜ್ ಮಾಡ್ಕೊಡ್ಮೆ ಗಡಿ ಗಡಿ ಒಂಜಿ ಕನ್ನಡಿತೀನಿ ಐಲ್ಲ ದರ್ತ ಮಾರಿ ಒಯ್ಕ ದಕ್ಕಿನಿಯ ಕಾರಡಿ ಕಕ್ಕೆಗುಳ್ಳುಂಡಿ ಐಕ ದಕ್ಕಿದೀನಿ ಕನ್ನಡಿ ಕನ್ನಡ ಆ ಕಾರ್ನೆ ಮಾರೋಡವು ಓ ಕನ್ನಡಿಗೆ ರೇಟ್ ಜಾಸ್ತಿ ಕಾರೇ ಕಮ್ಮಿ ಕಾರ್ ಕಾಸ್ಟ್ಲಿ ಕನ್ನಡಿ ಕಾಸ್ಟ್ಲಿ ಇತ್ತೆ ನಂಗೆ ಕನ್ನಡಿ ಹೆಚ್ಚಕ ನೋಡಿ ಮಂಗ ಜಾತಿದ ಒಂಜಿ ಕನ್ನಡಿತೀನಿ ಐಲ್ಲ ಮಲೆ ಗೋಡಂಚಿ ಪಾಡಾತಿ ಎಂಕವು ಕನ್ನಡದಾರಿನ ಅದ್ದಾಲ ಬೇಜಾರ ಮಾತಾಡೋದು ಯಾವ ಒಂಜಿ ಬೈನೆ ಬಡಜಲ್ಲೇನ ಮಂಗೆ ಮಲ್ಪರ ಕಲ್ಪೋಡು ಸಂದ ಜಾಣಿಕ ಯಾನ್ ಲಂಚಿನಿ ಮೂಲು ಫಾತಿರ್ಜಿನಾಂಡ ಯಾನ್ ಅಪೆದೆಲ್ಲದ ಮಿರನ್ ಇಸ್ಮಾಯಿಲ್ ಲೆತ್ತಂದು ಪನ್ಪುನ್ಯಾನ್ ಲೇ ಇಸ್ಮಾಯಿಲ್ ಎನ್ನ ಬಡದಿ ಪುಕರೋಡೆ ಅಟಿಲ್ ತಗೊಂಡಿತ್ತಂದಾಂಡ ಇಸ್ಮಾಯಿಲ್ ಲೆ ಪಡಿ ಇಸ್ಮಾಯಿಲ್ ದೋಸ್ತಿ ವೆಂಚಿನ ವೆನ್ನ ಬಡದಿ ಬಂಗಾರ ತಮ್ಮ ಓ ರಾಮದೇವ ಎತ್ತೋ ಜನ್ಮದ ಪುಣ್ಯೋಡು ಮರ ಪುಣ್ಯೋ ಹೆಂಗ್ ಸಿಕ್ಕಿದ್ದೀನಿ ಇಂಜ ಮಾತಾ ಹೆಚ್ಚಿನ ಗಲೀಜಿ ಬರಿತ ಇಲ್ಲದ ಅಲ್ಲೆತ್ತ ಬಂದ್ಬಿಡ ಇಸ್ಮಾಯಿಲ್ ಎನ್ನು ಬಡಿದು ಬಂಗಾರಿಯಾ ಅಂಚೆ ಇಂಚೆ ಹೆಂಗಿಲ್ಲ ಬರತಾಯ್ ನಮ್ಮ ನಮ್ಮ ಅಟ್ಟಲ್ಲೆತ್ತ ಬಂದ್ ಒಂಜಿ ವೇಳೆ ಬಡದಿ ಮೂಲ ಫಾತಿರ್ ಜಾಲ್ ನಾಂಡ ಪುಗಾರ ಅಲೆ ಕೇಳ್ ನೋಡು ಜನನಿಗೆ ಮರಲ ಮನ್ಪಿ ಇನ್ನಾತಿಗೆ ಪುಗಾರ್ನ ಬಡದಿ ಕೇಳಲೆಗ ಪುಗಾರ ಅಲ್ಲಿ ಬಿದಾಯ ಬತ್ತನ ಕಾಪು ಪುಗಾರ ವಾಕ ವಣ್ಣ ಹೆಂಚಿನ ನಟ್ನೆ ವಾಕ ವಣ್ಣ ಈ ಪೊಣ್ಣು ಬಂದ್ರೆ ಸಾಮಾನ್ಯ ಬಣ್ಣತ್ತೆ ಈ ಪೊಣ್ಣನ ಮನೆಯ ಯಾನೇ ಪೂರ್ವಜನ್ಮದ ಪುಣ್ಯದ ಫಲರ್ತಾರ ಈ ಪುಣ್ಯಕ್ಕೆ ತೆಗೆದರೆ ಈ ಪೊಣ್ಣನ ಮನೆಯ ಯಾನೇ ಭಾಗ್ಯವಂತೆ ಯಾನೇ ಶ್ರೀವಂತೆ ಯಾನೇ ಪುಣ್ಯವಂತೆ ಎನಲು ಚಂದ್ರಮುಖಿಯ ಆಹಾ ಚಂದಗಾಮಿನಿಯ ಆಹಾ ಚಂದ್ರಮುಖಿಯ ಆಹಾ ಕಂಡು ಸಂತಸದಿ ಆಟ ಮರಲ ಹೆಚ್ಚಿನ ಕೂಡ ತಿಳಿಕೋ ನಾದೆನ್ನ ಎಂಜಿನ ಬಗ್ಗೆ ಓಣ್ಣ ಈ ಪೊಣ್ಣು ಬಂದಿರ ಸಾಮಾನ್ಯದ ಬಣ್ಣತ್ತೆ ಈ ಪೊಣ್ಣನ ಬಣ್ಣ ಯಾನೇ ಭಾಗ್ಯವಂತೆ ಯಾನೇ ಸಿರಿವಂತೆ ಈ ದಾದ ಮಲ್ಪುಡು ಅಲ್ಲ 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 ಅಪ್ಪಮ್ಮನ ಪಾತ್ರವನ್ನು ಮೀಡಿದ ಬೈದಲಿ ಅಲ್ಲಿಗೆ ಬರಿಯರೆ ಉಪಾಯ ಅಲ್ಲಿಗೆ ಬರಿಯರೆ ಕಷಾಯ ಇಜ್ಜಿ ಕಷಾಯತ್ತೆ ಉಪಾಯ ಅಲ್ಲಿಗೆ ಬರಿಯರೆ ಉಪಾಯ ಇಜ್ಜಿ ಎನ್ನ ಬಾಲೆಯನ್ನು ತೊಟ್ಟಿಲು ಮಾಡು ಮಾನವಳು ಆಲಿಯನ್ನು ತೊಟ್ಟಿಡಬಾರ್ದು ತಿರ್ಗೊಂದಿಲ್ಲ ತೊಟ್ಟೆಡಿಕೆ ಗೌರ್ಮೆಂಟ್ ಗಂಗಸರೇನೆ ಮರಲ ಬಂದ್ಬಿಡಿ
ಮನ್ಪನೆಗಳು ಇಂದಾಗ ಮರಲಾ ಬರ್ಬೇಕು ಹೆಂಗಿ ನನ್ನ ಮಲ್ಲಿ ಹಾಲು ಹೆಂಗ್ ಪೊರ್ತುಕಂತ್ರಗ ಹಾಸಿಗೆ ಬಾಡುವಲ್ಲಿ ಹಾಲು ಹೆಂಗೆ ಪುರ್ತಕಂತ್ರಿಗ ಏಸಿಗೆ ಮಲ್ಕೋಲಿ ಆ ನಿಜವಾದ ಕಾಡ ಕಸ್ತೂರಿ ಬಯ್ಯ ಮಲ್ಲಿಗೆ ಆ ನಿಜವಾದ ತೀರ್ಥಾಡಿದ ಸಿಗ್ತ ಯಾನೇ ಮಂಗಳೂರದ ಈ ಮಂಗಳೂರದ ದುರ್ಗಂಧ ಎಂಚಿ ನನ್ನ ಮಂಗ ಜಾತಿ ಒಂಜಿ ಸ್ವಂತಿಗೆ ಬಿಡ್ಬೇಕು ಎಂಚಿ ನನ್ನ ಆಂಡಲ ದನ್ ಯಾನು ಈ ಪುಗಾರ್ನಾಗ ಅಲ್ಲ ಮೋನೆನಿ ಯಾನು ವಾಚ್ ಮಲ್ದೆ ಮೋನೆಡ್ ಒಂಜಿ ಕ್ವಾರ್ಟರ್ ತೆಲಿಕೆ ಇತ್ತು ಕಾಟ್ ಎಂಚಿ ಎಂಚಿ ಕಾಟ್ ಯಾನು ವಾಚ್ ಮಲ್ದೆ ಈ ವಾಚ್ ಮಲ್ದಾನ ಈ ವಾಚ್ ಮಲ್ದಾನ ನಾನು ವಾಚ್ ರಿಪೇರಿ ಕೊಡ್ತೇನೆ ಯಾನು ಮಂಗ ಮರ್ಲಿದಿನ ಬಂದ್ರೆ ಅಲ್ಲಿ ನೀನು ನಿಂಚಿ ನನ್ನ ಮಲ್ಲ ಯಾನು ವಾಚ್ ಮಲ್ದೆ ಒಂಜಿ ಕ್ವಾರ್ಟರ್ ತೆಲಿಕೆ ಇತ್ತು ಮೋನೆಡ್ ನಿಂಚಿ ತೆಲಿಕಿಚ್ಚನ್ನ ಕ್ವಾರ್ಟರ್ ತೆಲಿಕೆ ಬಂಡ ಗೊತ್ತಾಯ್ಜ ಗೊತ್ತಾಯ್ಜ ಅವು ಎಂಕ ಆಪುಜಿ ಮೂಲವನ್ನು ಕ್ಲೀನ್ ಮಾಡ್ಕೊಳ್ಳೋ ಒಂಜಿ ಕ್ವಾರ್ಟರ್ ತೆಲಿಕೆ ಎಂಚ ಅಂದೋಷ್ ಬಾವು ಯದ ಕೇಶ ಮರ್ವಾಯಿ ಬಾಯಿ ಬಿಡ್ಲ ಕಾರಣ ಛೀ ಯಾದೆ ಮಂಗ ಜಾತಿ ಅಂಜನ ಕ್ವಾರ್ಟರ್ ತೆಲಿಕೆ ಅಂಚಾದ ಪುನಗ ಅವಣ್ಣ ಪುಗರು ಗೊತ್ತಾರೆ ಮೂಲ ನಿಜವಾದ ತೀರ್ಥಾಡಿದ ತೀರ್ಥ ಯಾನೇ ಮಂಗಳೂರದ ಗಂಧ ಈ ಪೊಣ್ಣು ಸಾಧನ ಪುಣ್ಣತ್ತೆ ಕಾಡ ಮಲ್ಲಿಗೆ ಬಯ್ಯ ಮಲ್ಲಿಗೆ ನಾಡ ಕೋಗಿಲೆ ಕೋರ್ದಬ್ಬಾರಗ ಗುಡ್ಡೆದ ಗುಳಿಗೆ ಮಾಯಾಜು ಮಾದಿ ಸೊರ್ಕದ ಸಿರಿಗಿಂಡೆ ಅದೇ ಮಗ ಅವೊಂಜಿ ಬಾಕಿದ ಮಗ ದೇವಸ್ಥಾನ ಸಜ್ಜನ ಅಪ್ಪೆ ದೇವಸ್ಥಾನ ಪೋನಗೆ ಅಪ್ಪಲ ಕಂಡರಿ ಬನ್ಪಿನ ಒಂಜಿ ಪ್ರಾಣಿಲ್ಲ ಒಟ್ಟುಲಿ ತುಂತು ದಾದ ದಾಯ ಬನ್ನಗ ದೇವರನ ಎದುರು ರಡ್ಜಲ್ಲ ಕೈ ಮುಗಿದು ಉಂತದು ಇಂಚ ಭಕ್ತಿಡ ಪ್ರಾರ್ಥನೆ ಮಾಡ್ಬೇಕು ದಾನೆ ಅಪ್ಪನ ಟುಕ್ಕ ಅಂದೊಂಜಿ ಮಲ್ಲಿಗೆ ದೇವರನ ತರೆದು ಗುರು ಭಟ್ರ ದುಮ್ಲಾನ್ ಬೀದು ಕೊಡವರು ಊರುಳಿಯ ಭಕ್ತಿ ನಮ್ಮ ಪೂರ್ಣ ಏತೋ ಸತ್ಯ ತಿದ್ದು ಅವು ಹೆಚ್ಚಾದ್ರು ಅಂಚಾದ ಪುನಗ ಕಂಡನಿ ಒಟ್ಟುಲಿ ತಂದು ಬೊಚ್ಚಿ ಸಜ್ಜನ ಆದ್ನ ಫೋಟೋಲೇನೆ ಇಂಟರ್ವ್ಯೂ ನಮಗೆ ಬೋಕೆನಾ ಭೂತದ ಕೀಟಿಗೆ ಬರ್ತನ ಇರಿ ದಾದ ಅವಸ್ಥೆ ಹಿಂಗೆ ಬೇಜಾರಾಪುಣ ಆಸೆ ಮೇನಿಕಲ್ ಗಂಡನ ಬಡದು ಒಟ್ಟು ಬೋಡೊಂದು ಹಿಂಗೆ ಬೇಜಾರಾಪುಣನ್ನ ಆಂಡಲ ಮಲ್ಲಜ್ಜಿ ಹಾಲು ಓಡಿ ಬೈನಿ ಓಡಿಬೈನಿ. ದೇವಸ್ಥಾನ ಬೈನಿ ದೇವಸ್ಥಾನ ಬೋದು ಫಿರ ಬಂದಾಗ ಮೋನಿನ ಪ್ರಸನ್ನತೆ ಓ ಇತ್ತ ನನ್ನ ಮೇಲೆ ಬಿಡಿಯರ್ನ ಪ್ರಸನ್ನನ ಪ್ರಸನ್ನತೆ ಮೋನಿನ ತೆಲಿಕೆ ಈ ಸಕ್ಸಸ್ ನೀ ಹಾಕ್ಲೆ ಸರಿ ಆವಿರಿ ನಮ್ಮ ಒಂಜಿ ರೈಡ್ ಹೋದ್ ಬರ್ತೇನೆ ಪೆಟ್ರೋಲ್ ಇಚ್ಚಿ ಮಾರ್ರೆ ಅತಿ ಒಂಜಿ ರೈಡ್ ಹೋಯಿ ಅಣ್ಣ ಯಾನೊಂದು ಲೈಟ್ ಬೋದ್ ಬರೋಡ ಆಯ್ತು ಆಪಿಲ್ನ ಒಂಜೇ ರೈಡ್ ಅಕ್ಕ ಪುಟ್ಟ ಪುಟ್ಟೆ ಬರ್ಚಿಯ ನಮ್ಮ ಪುಟ್ಟೆ ಬೋಡು ಅಣ್ಣ ಯಾವಮ್ಮ ನಮ್ಮ ಪುಟ್ಟೆ ಬೋಡಿ ದಾದ ಮಮ್ಮಿ ಅಲ್ಲ ಪುಟ್ಟ ನಮ್ಮ ರೈಡ್ ಹೋಯಿ ಅಣ್ಣ ಸೀಟ್ ಪುರ ಪರ್ತು ಮಾಡುವೆ ಮಾರ್ರೆ ಜಾಗ್ರತೆ ಕಾಡುಗುಲು ಅಂದ ಕಾಡುಗುಲು ಮಂಡೆ ಬಿದಾಯ ಬಣ್ಣ ಜಾಗ್ರತೆ ನಾನೇಳಿ ಮಾತ ಜೋಕಲೆಕ ಮಂಡೆ ಬಿದಾಯ ಬಣ್ಣ ಬಗ್ಗೆನಾ ಇಂಚ ಬತ್ ಇಂಚ ಸೈಡ್ ಮಿರರ್ ದಲ್ಲ ಹೌದಾನೆ ಅವು ಮಾತು ಜೋಕಲು ಏನಕೊಂಡ ಸೆಕೆಂಡ್ ಪಾರ್ಟ್ ತಿಲೆಕ ಹಾ ಹಾ ಈ ಲಂಚಿನ ನಿನ್ನ ಮೊಲ್ಲೊಂಜಿ ದೋಸ್ತಿ ಇಲ್ಲ ರಮಾರಾವ್ ಬಂದು ಪುರಾಣಿ ಬೈಕ್ ಇಡ್ ಬನ್ನ ಕಂಕನೆದ ಬೈಕ್ ಹಾ ಬಕ್ಕ ಯಾನು ಮೇ ಮೋಲು ಹಾ ಪಿರಾಡು ಮೇ ನಟ್ಟು ಮೋಲು ಕುಂಟಿ ಬೈಕ್ ಇಡ್ ಎಂಕಲ್ ಬರ್ಕೊಂಡು ಬನ್ನಗ ಮೊಲ್ಲ ದೋಸ್ತಿ ಪಾಸ್ ಆಯ್ತು ಮೋಲು ನಡುಡ್ದೆ ಅರಬಾಯಿ ಬಾಡ್ನಿ ರಮಾರಾವ್ ಬೈಕ್ ಕಂಕನೆ ಓ ದೇವರ ಈಗಲೇ ಕಂಡಬಟ್ಟೆ ಬೆಟ್ಟಾದು ಕೊಡು ಬೆಟ್ಟಾದಿಚ್ಚಿ ಅವು ಇಂಜ ಮಲ್ಲಿಗೆ ಮೆತ್ತೇದ ಅವಿಂಜ ಅವು ಇಂಚ ಸ್ಟ್ಯಾಂಡ್ ಕೊಡ್ಲೆ ಅಂಚಾನಿಗೆ ಅವು ಬಾರಿ ರೈಸ್ ಹೆಚ್ಚಲ ಆಯನ ಕೊನ ಬಂದ ಎಂಕ್ಲೆ ತಾಲ ಆಯರ ಬಲ್ಲಿ ಬಕ್ಕ ನೇಲ್ ಮತ್ತೆ ಏರ್ಕೊನುವಿ ಸೇಫ್ಟಿ ಗುಣ ಓ ಕಾಡ್ದಲ್ಲ ಬಾ ಹಾ ಬಾಬಾ ಅವ ಎದುರು ಸೀಟ ಬಿಡೋ ಸೀಟ್ ಫ್ಯಾನ್ ತಾಲ ಕಾರಡ್ ಮನಿ ಬಿಜಾವೆ ನನ್ನ ಕಾರ್ಡ್ ಲಂಚಿನಿ ರಮಾರಾವ್ ವಿನಿ ಪಾಸ ಅಂಡ ರಮಾರಾವ್ ಕಾರ್ಡ್ ಲೈ ಬಾಡ್ನಗ ಒಬ್ಬ ಬಣ್ಣಗ ಎಂಚ ಆಪುಂಡು ಜನಕ್ಲೆ ತೂಪಿನಕಲೆ ಆಪುಂಡು ಒಂದು ಸಚ್ಚಂಡಿ ಏರನ ಗಿಡ್ಡ ಮಲ್ತೊಂದು ಹೌದೇನೆ ಅವ ಅಕ್ಲೆ ರಮಾರಾವ್ ಕೇಂಜಿ ಬಕ ಬಚಾವ್ ಯಪ್ಪ ಅಂಚನ ಬರ್ಚಿ ಬಾ ಹೋಯ್ ಬಿಟ್ಟ ದಾದೆ ಅಣ್ಣ ಎಟ್ಟೆ ಆಪು ಜೊಂತೆ ಲೇಟ್ ಆವಡ್ ಹೋಗ್ನ ಓಲೇನ ಪಾಪ ಬರ್ಬಾನವ ಅಣ್ಣ ಬರ್ಬಾನ ನಮಸ್ಕಾರ ಒಂಜಿ ರೈಡ್ ಐದು ಕೊಡ್ತೀನಿ 15,000 ಅಂತ ಯಾವನ್ ಪೂಜೆ ಇರಲ್ಲ ಆಕಾಶ Sit down. Yes. Yeah. ಯಾನ್ ಮೂಲಲ್ಲ ಯಾನ್ ಅವನುಲ್ಲೆ ಡಾನ್ಸ್ ಓಕೆ ಯಾ ಸರ್ ಯಾನ ಜಾಬ್ ದ ವಿಷಯ ನೆನ್ಪು ಮಾಡ್ಬರ ಬರ್ತೀನಿ ಸರ್ ಹಾ ಮೇಡಮ್ ಪ್ಲೀಸ್ ನೆನ್ಪುಂಡತೆ ಸರಿ ಸರ್ ಪ್ಲೀಸ್ ಸರ್ ಜಾಬ್ ರೋಜಿ ಇಂಕೆ ಕೊಡು ಸರ್ ಪ್ಲೀಸ್ ಸರ್ ಓಕೆ ಎಸ್ ಬೈ ದ ವೇ ಸರ್ ಅಕ್ಕ ಒಳ್ಳೆ ಸರ್ ಅಕ್ಕ ಒಳ್ಳೆ ಏನ್ ಅಕ್ಕ ತೀರ್ಬೋತೀರಮ್ಮ ನೀನು ಏನು ಬೊಡಿದೇನ್ ಕೆನ್ನೆ ಏನ ವೈಫ್ ದೇವಸ್ಥಾನ ಗೊತ್ತಲ್ಲ ದೇವಸ್ಥಾನ ದೇವಸ್ಥಾನ ಪೋಯಿಜಾರು ಎಂಗೆ ದೇವರು ಎಲ್ಲ ದಿಕ್ಕು ಅದು ಒಂದು ಅವರಂತ ಬಿಸಿ ಇಲ್ಲರಿಗೆ ಎಲ್ಲ ದಿಕ್ಕು ದೇವಸ್ಥಾನದ ಪೂಜೆ ಅದಪ್ಪ ಎಸ್ ಬಕ್ಕೊಂದಿ ಸರ್ ಈ ದೇವಸ್ಥಾನ ಪೋಂಜಿ ನೆಟ್ಟನಂಡು ತಪನ ಇನ್ ಕೇಸ್ ಈ ದೇವಸ್ಥಾನ ಪೋಪಡೆ ಯಾಮಲ್ ಕನ್ನ ಹೇಳಲಿಕ್ಕೆ ಕರೆಕ್ಟ್ ಎಸ್ ಬೈ ದ ವೇ ಸರ್ ಯಾನಿತ್ತೆ ಮೂರು ಮುಟ್ಟ ಬರ್ತೈತೆ ಇದೆಲ್ಲ ಪ್ರಾಬ್ಲಮ್ ಉಂಡೆ ಎಂಕದಾಲ ತೊಂದರೆ ಅಜ್ಜಿ ತೊಂದರೆ ಆಪುಂಡವಲ್ಲ ನನ್ನ ಈತ್ ಕೊಟ್ಟು ದಾಲ ತೊಂದರೆ ಅಜ್ಜಿ ದೇವ್ರ ಎಸ್ ನಮ್ಮ ಬೇಗ ಎಸ್ ಸೀರೆ ಬಿಳಿಪುಡು ಯಾನಲ್ಲ ಕಿಂಕೆ ಬಿಳಿಪುಡು ಮಗ ಮಗ ಸರ್ ಪ್ಲೀಸ್ ಸರ್ ಆನ್ ದ ಜಾಬ್ ಇಂಕೆ ಕೊಡು ಸರ್ ಪ್ಲೀಸ್ ಸರ್ ನಾನು ಕೊಪ್ಪಳು ರಿಟೈರ್ ಆದ ಸರ್ ಮಿಕ್ಕೆ ಶಾಲೆ ಮಾಡು ಸರ್ ಪ್ಲೀಸ್ ಓಕೆ ಮಾಮ
ಎಲ್ಲ ಕಂಪೌಂಡ್ ಮೇನ್ ಸ್ವಿಚ್ ಅವು ಮುಟ್ಟುಂಡ ಪೋಯಿನಿ ಎಸ್ ಕುಲ್ಲಮ್ಮ ಕುಲ್ಲು ಯಾ ಎಸ್ ವೆರಿ ಸಾರಿ ಸರ್ ಐ ಆಮ್ ವೆರಿ ಸಾರಿ ಸರ್ ಇನ್ನ ಬೇಜಾನ ಪೂರ ಇರೆ ಬಂದಿರ Listen, I'm speaking to you. Yes. This April series super. This is must confuse super. I'll tell you one thing, sir. I'm April tells on the bird, sir. Yes. Life with custom sugar, but forget it. Correct. Just be laughing always. Yes. Okay? Yeah. I'm April tells on the bird. Yes, yes. I'll tell you something. Yeah. Life is a camera. Face it with a smile. ಲೈಫ್ ಇಸ್ ಎ ಕ್ಯಾಮರಾ Yeah. ಒಂಜಿ ಜನ ಬತ್ತದಿತ್ತ ಫೋಟೋ ತೆತ್ತು ಕೊಂಡತ್ತ ನನ್ನ ಆ ಫೋಟೋ ಯಾಪ ಬರ್ಬಿಡುದು ಏನೇ ಗೊತ್ತಮ್ಮ ಲೈಫ್ ಇಸ್ ಎ ಕ್ಯಾಮರಾ Yeah. Listen, there's one more thing. Life is like an ice cream. Yes. Enjoy it before it melts. Okay. Got it? Okay. So now, sir, it tell put. I can joke one, okay? ಯಾನ್ ತಿಳಿಪು Yeah. ಮುಂದೇನು ಬತ್ತೊಂದು ಇಂಚೆ ತಿಳಿಪು Simple. Our joke comedy, but I can tell put. ಪೂಜೆ ಅದು ಪೂಜೆ ಸರ Yes, sir. ಓಕೆ ಓಕೆ ಯಾ Okay, listen. ಯಾಮ್ಮ Just like ಯಾ this. ತೆಗೆ Only one millionaire rupees, sir. ಎಲ್ವಿನ್ ಮಾರ್ನೆ Oh no, ಹಾ millionaire. ಮಿಲಿಯನರ್ ಎಸ್ ಯಾ ಟೆಲ್ Only ಮಿ one millionaire rupees, sir. Yes, yeah. And must kasu. Naturally, he's a millionaire. Yeah. So I April on the train to travel ಮಾಡ್ತಾನೆ rupees, sir. And ಆತ ಕಾಸು ಇತ್ತನಲ್ಲ, I train to travel ಮಾಡ್ಬೋದು. And you know what that? Third class compartment. ಆತ ಕಾಸು ಇತ್ತಲ್ಲ, third class compartment to travel ಮಾಡ್ಬೋದು. So already ಕೊಡೋರಿ passenger rupees, sir. I ಮೇಡಕೇನ್ವೆ ನಿಂದೆ ಈತ ಕಾಸು ಇದೇ ಬಕ್ಕಲ್ಲ third class compartment to travel ಮಾಡ್ಬೋದು. I ಕಿಂಬೆ ಬಂದೆ, sir. ದಯಮಾಡಿ 5 ದಿನದ compartment ಇಜ್ಜತ ಅಂದ. Good joke, sir. ಲೈಫ್ ಇಸ್ ಎ ಕ್ಯಾಮರಾ ಇತ್ತೆ ಫೋಟೋ ಬರಿಯರ ಶೂಟಿಂಗ್ ಸುರಾಣಿ ಬೇಗ ರಿಲೀಸ್ ಆಗ್ಬಿಡುತ್ತೆ ಬೇಗ ಬರ್ತೀರಿ ಯಾ Okay, fine, sir. ಯಾನಿತ ಮೂಲ ಮುಟ್ಟ ಬರ್ತೈತೆ ಇಂಚೂರಿನ ಇಲ್ಲದು Why? ಯಾನ್ ಪ್ಲಾನ್ ತಂದು ರೂಪಾಯಿ ಪೂರಾ ಉಂಟು ಇಲ್ಲಿ ದಾಲಜ್ಜೆಗೆ Planet ज़्यादा होता है, sir. Just go and see how it comes out. Kuch There's no harm in that. ಬಂದ